ನಂಗೆ ಪೂರ ತೂವೊಂದುಲ್ಲೆರ್ ತುಚ್ಚುನ ತುಚ್ಚುನ ಜಾಮೆ ಪೋಂದು ಯಾಮೆ ಪೋಂದು. Hi guys, welcome back to my YouTube channel. ತುಲೆ ಎಂಕ್ಲ ಗೆಸ್ಟ್ ಬೈದೇರು, ಬಲೆ ಬೇಗ ಪೋತುಕ ಮಾತ ತೂವೊಂದುಲ್ಲೆರ್. ಗೆಸ್ಟ್ನೆ ಭಯಂಕರ ಡಿಮ್ಯಾಂಡ್ ಗೆಸ್ಟ್ಗೆ. ತುಲೆ ನಂಗೆ ಪೂರ ತೂವೊಂದುಲ್ಲೆರ್. ಇಂದೆ ಹಲೋ, ತುಚ್ಚುನ ತುಚ್ಚುನ. ಇಂದೆ ತುಲೆಗೆ ದಿಲ್ಲ. ಆ ಚುಚ್ಚಿದ ಎರಡು. ಎಂಕ್ಲ ಬಡಿಗೆ ಬಿಡು ಬೆಲ್ಲದಿಲ್ಲ. ತುಲೆ ಗೆಸ್ಟ್ ತುಲೆ. ರೆಡ್. ಓ. ಅವು ಜಾಕು ದೊಡ್ಡಿ. ಮಲ್ಲಾಮೆ ಇಂದಾನೆ ಮುಲ್ಪ ಬತ್ತುಂದು ಒಂದನೆ ಇಲ್ಲಿ ಜನಕ್ಕೆ. ದಾಣಂಬೆ. ಬೋಯ್ತು ಕಣ್ಣು ಸಂತು ಮುಚ್ಚ. ಇಲ್ಲೇ ಮೂಡತ. ತುಲೆಗೆ ನೀರು ಕೊರೊಂದಿಲ್ಲ. ತುಚ್ಚಡಿ ಪಾಪು ನೀರು. ಅಬ್ಬ, ಕಣ್ಣು ಮುಚ್ಚು ನೀ. ಇಂದ ವಾಟರ್ ಚುಚ್ಚಿಡ ಬಿಡ್ಪುಜವು. ಎಂತ? ಓಲಾಡೋಡಿ ಬಂಡೆಡಿರ್ನ. ಇಂಚ ಪಿರೋಡಿ ಇಂಚ ಬತ್ತದಿಲ್ಲ. ಇಂದ ಅದು ಈಜಿಯರೆ. ಏ, ಹಿಂಗ್ ಗೊತ್ತಾಡಂದ ಎಂಚ idea? ನೀರಿಡ್ಕ. ಅಬ್ಬ, ಕಣ್ಣು ಮುಚ್ಚುನೆ. I ಅಮ್ಮ, ಯಾನೋಪೆ. ಬಾಜೆಲ್ಲ ಆಪುನ ಟೈಮ್ ಬರ್ಪಾತೆ ಮಾಡು. ಅಮ್ಮ ನೇರ್ದಿಲ್ಲಿ, ಅಮ್ಮ ಏರ್ದಿಲ್ಲಿ. అయితే ಮೋನೆ ಸೋಕುಂಡಿ. ಅಬ್ಬ, ಬಾಯುಂಡು, ಮೂಕುಂಡು, ಕಣ್ಣುಂಡು, ಪೂರುಂಡಿ. ಮುಚ್ಚುನು ಇಪ್ಪು. ಈ ದಾದಾ. ಆಯ್ತು, ತಾರೆ ಇರ್ಗುದಿರಾ. ನೀರು ನಕ್ಕಡ. ಹಾಯ್, ಗುಡ್ ಮಾರ್ನಿಂಗ್. ಎಲ್ಲಿಂದ ಬಂದ್ರಿ? ದಾಡ ನಿನ್ನೆ ಹೊಸ ಹೊಸ ಗೆಸ್ಟ್ ಹಾಕಿ ಬರೋದಿಲ್ಲ. ತುಲೆ ಒಂದೊಂದು ಭಯಂಕರ ಮೆಂಬರ್ ಆಡಿಯವರು ಬತ್ತಿತ್ತು ಬಂದು. ವಾವ್, ಫೋಟೋ ಶೂಟ್ ಮನ್ಪುಣೆ ಈಗ ಫೋಟೋ ಶೂಟ್ ಮಂತೊಂದು. ಈ ಅಕ್ಕೊಂಜಿ ನೀರು ದಿಯರ್ನೆ ಕೊಂಚ ಪೋಡಿ ಒಂದಲ್ಲ ದೀಲಯಾ. ಅವು ಚುಚ್ಚಿನ ಉಂಡದಮ್ಮ ಜನ್ಮ ಬಿಡ್ಪುಜು. ಉಂದ ಅದು ಕೂಲಿನ್. ಬತ್ತಿ ಬತ್ತಿ. ಗುಡ್ಡ. ಬಿಡು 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 ಅಪಾರ ಬಿಡು. ಹಾ, ಮಂಡೆ ತಿರ್ಗುಂಡಿಯಾ, ಮಂಡೆ ಬಂಡೆ ಭಯಂಕರ. ಬಾಜೆಲ್ಲ ಆಪುನ. ನೀರು ದಿಯಾ. ಯಬ್ಬೋ, ಮಂಡೆ ತುಲಯ. ಪರವಲ್ಲ. ಅಂದೆ ಆಮೇಲೆ ಆಮೆ ತುಲೆ ದಾಳ ಕಾಲೇಜ್ ಖಾಲಿ ಮಂಡೇಡ್ ಮಾತ್ರ ಪಂದ ಉಂಡು. ಎದುರ್ಲ ಬೊಪ್ಪಿ, ಪಿರವಳ ಬೊಪ್ಪಿ. ಏ, ಬರೋಡು ಚಂಚ ನಿಂಗೆ ಗೊತ್ತಿತ್ತು ತುಚ್ಚಿನ ನಿಕ್ಲು ಎರಡು ಜಂಗಂದೆ ತುಲೆ. ಹಾ, ಮೊಲ್ಲಾಣಿ ತುಚ್ಚಿಡು ಬೋಳ ಪತ್ತು ಒಲ್ತ ಪತ್ರಿಕೆ ಏನು ಬೋ. ಮಲ್ಲ ಆಮೆ ಬೈತಂದೆ. ಅವನು ಪಂಡದಾಯ್. ಎಲ್ಲ ತೂವೊಂದು ಮಂಡೇರಿ ಗಾಜು ಆಯ್ತು. ನಾಳೆ ಈ ಸುದ್ದ ಆಪುಂಡು ಗೊತ್ತು ನಮ್ಮ. ನಿಕ್ಕಳು ತೂಪುಡೇಕೆ ಉಂಚಾಕಡೆ ನಿಮಗೆ ತೂಪಿನ ತುಲೆ. ಏ ಸೋಕಿ ಅಬ್ಬ, ಮೂಕು ರಡ್ಲು, ಕಣ್ಣು, ಬಾಯಿ ಪೂರ. ಪೋ, ಕೈದಿಲ್ಲ ಪೋ. ಸಣ್ಣ ಕ್ವಶನ್ ಅಗ್ಗಿಂಡಗೆ ಕೈದಿಲ್ಲ ಪೋ. ಕಣ್ಣು. ಅಬ್ಬಯ್ಯ, ನಿಕ್ಲೇನೆ ತಗೊಂಡು ನಿಕ್ಲ ಮೇಲೆ ಕಲ್ಲಾಗಿ ತುಚ್ಚಡಿಗೆ. ಯಬ್ಬೋ, ಅಬ್ಬಯ್ಯ, ಯಬ್ಬೋ ತೊಂದು. ಈ ಅಕ್ಕ ಬೇರೆ ತುಪ್ಪಣೆಯ. పొమ్మి తూపుడు అక్క, పొమ్మి అక్క మొబైల్ జూమ్ ఆపనే తూపుడు పొమ్మి అక్క అయితే రాపుడు. Hello, hi, welcome back to ಇಡಿಗೆ ಬರ್ತಾನೆ. ಯೂಟ್ಯೂಬ್ ಚಾನಲ್ ಪಲ್ಲಿ. ಯಾನ್ ಇತ್ತ ತಿನ್ನಟ್ಟು ಫಯ. ನೀರ. ಒಲ್ತುರ್ದು ಪತ್ರಿ ಗೊತ್ತಿಜ್ಜಿ ಅಕ್ಕ. ಒಂದು ತಗಪ ದೈಕ್ ನೀರು ಪಾಡೊಂದು ಪುಣಗ ತುಯಿನೆ ತುಲ ವಂಚಿ ತುಪ್ಪು ನಿಂಚಿ ತುಪ್ಪು ನಾಡ ದಾಳ ಮೆಕಿ ಮೆಕ್ ಪೋಂದಿಜ್ಜಿ ಗೊತ್ತು. ನೀರು ಗೊತ್ತು, ನೀರಾಡೊಂದು ಬೆಂದು ತೋಚೋಡು. ಇತ್ತಿ ಜನಲ ಒಂಜಿ ದೊಂಬತ ಪಂಡಕ ಓಲ ತೋಡ್ಡು ಬೆನ್ನಿತ್ತು ನಾನದ ನೀರಾಜಿಡಿ ಗಿಂಚಿ ಬೈದ ಅದು ಗೊತ್ತಿಜ್ಜಿ ಹೊಲಸ ಆಯ್ತಾ. ತುಚ್ಚುನವು ಆ ತುದ್ದು ಆಪುನ ಐತ ನಾಳಿ ಅವು ನಿಕ್ಲು ದೀರೋಡು ಜಿಲಿಗೆ ಲಕ್ಲೆ ಕೇಳ್ತೇವೆ ಪರಡು ಇಂಚಲೆಗೆ ಪೂರ. ಕೆಲವು ನೀರು ಪರ. ಒಳಗೆ ಹೋಗಿ ಬರ್ತೇವೆ. ಅಂದರೆ ಇಲ್ಲಿ ದೊಡ್ಡ ಆಮೆ ಬಂದಿದೆ, ಅದು ಖಚಿತದಂತೆ. ದೂರ ಉಳ್ಳದ ಅಪ್ಪಣೆಗೆ ನೀರು ದೀತದ ಅಂಚ ಬೇಲ್ಪ ತೂಲೆ. ಐಕೋಸ್ಕರ ಪರ್ಪುಂಡ ತೂಕ ಬುಕ್ಕ ತೂಕನಮ್ಮ ಒಂದುಂಡು. ಬಾಯ್ ದೂರ. ಹೌದು, ಆಯ್ತು, ಪರಬಹುದು ನನಗೆ. ಇಜ್ಜಿಗೆ ವಂಚಿ ಪೋಪುಣಿಗೆ ಅಮ್ಮ. ಯಾನ್? ಇಷ್ಟೇಜ್ ಪೋಪುಣಿಗೆ ಪೋಟ್ ಬಾಯ್. ಅದು ನಾನು ಮಲ ಅನುಕುಂದೆ. ನೀರು ದೀಲ ಚು ನೀರು. ದೂರ ಎಂದು ದೂರ ಪೋಪು. ದೀಲ ಕೋಲ್ ಪರಾಡು ಚೂರು ನೀರು. ಆ ಪತ್ತಿಂದಿಲ್ಲ. ದೀಲಾಗೆ ಅವು ಒಮ್ಮೆ ಕೊಪ್ಪಣೆ, ಅವು ನೀರು ಒಮ್ಮೆ. ಆಗಿದೆ ಇಲ್ಲಿ. ಯಬ್ಬ ನಾಳಿದ್ದೇನೆಲ್ಲ ದೂರ ಮಾಡಿ ಪೋಂಡು ತುಳಿ ಏತು ಫಾಸ್ಟ್ ಹೋಗ್ಬೋದು ಲೇವು. ಅಲ್ಲೇ ಅವಲೇ. ಅವು ದೂರ ನುರ್ಕುನೆ. ಬೀಳುಂಡು ಐಕ್ ಒಂಜಿ. ಒಂಜಿ ಬೀಲ್ಯ. ಓ ದೂರ. ಒಂಜಿ ಬೀಲೇಕ್ ನಮ್ಮ ಐಕ್ಕ. ಸಣ್ಣ ವಿಷಯ. ಆಮೆ ಬೈದುಂಡು ಇತ್ತು ಮಲ್ಲ ಅವು ಪರಬು ಆತನ ಬೊಕ. ನಿಕ್ ಬಂಡ. ದಾಯಂಡ ಆಯ್ತ ಚೋಲಿ ಪೂರ ಕಪ್ಪು ಇತ್ತುಂಡು, ಚೋಲಿ ಲಕ್ಕರ ಆತುಂಡು. ತರ ನಿನ್ನ. ತೂಲೆ ಅವಳು ದೆಂಗದು ಕುಲ್ದುಂಡು, ಕಣ್ಣ ಮೊಚ್ಚಲೆ ಗೊಬ್ಬೊಂದುಂಡವು. ಕೆಲವು ಪೋಂದುಂಡು ಪೋಂದುಂಡು ಅಂಚದ ಪಾಡು ಬಂದು ಬಿಟ್ಟಿಯ ಪಾಡು ತುರೋಪುಂಡು ಗೊತ್ತಿಜ್ಜೆ ಈಗ. ಅದು ಪೊಲ ನೀರು ಜನ ಒಂಚು ಗೊತ್ತಿಜ್ಜೆ, ನಮ್ಮ ಅಂಚೆ ನೀರು ಹಾಕೊಂಡು ಅವು ನೀರು ನಾಡೊಂದು ಬೈದಿನ ತೋಜುಡಿತ್ತೆ. ಇದೊಂಬಳತ್ತ ಯಪ್ಪ ದಾ ದೊಂಬು ದೇವರೇ, ದೊಂಬು ನಮಕ್ಕೆ ಆಪುಜಿ ನನ್ನ ಪಾಪ ಈ ಕಪ್ ನಂಚದ ನೀರು ನಾಡ್ದು ಬೈದಿನ ಅದು ಪೊಡ ಮುಳ್ಪನಿ ತಂದನು. ಅಬ್ಬ ಚಾರ್ಲಿ ತೊಟ್ಟೆ ಬರ್ತದುಂಡು ದೆಪ್ಪು ಅವಲ ತೂಂತ ನಂಬಲಿಗೆಲ್ಲ ಬಾರಿ ಆಸೆ. ಒಂದು ಆಮೆನು ತೂವೊಡು, ಆಮೆ ಇಜ್ಜ, ಆಮೆ ಪೋಂದು ಆಮೆ ಪೋಂದು ಬೇಜಾನ ಅಂದ ಪಪ್ಪಿಗುಲ, ಬೇಜಾನ ಅಂದ ಪಪ್ಪಿ. ಪಪ್ಪಿ ರಟ್ಟಿಕೊಳ್ಳೋದೇನೆ ಪಪ್ಪಿ ಅಂಚಿಂಚು ಬಂದ್ರು ಪಪ್ಪಿಂತ ಬುಡ್ಪುಜ ಅಂಚದ ಪಪ್ಪಿಗೆ ಬಾರಿ ಬೇಜಾರಾಕಿ ತೆನ್ನೊಟ್ಟಿಗೆ ಸೆಲೆ ಕಟ್ಟಣೆ ಅಂಚಾದ. ಹಾ ಅಂಚರಿ ಬುಕ್ಕ ಆಮೆ ಅಂಚ ಪೂರ ಇತ್ತೆ ದೊಂಬುಲ ಜಾಸ್ತಿ ಅಂಚದ ನೀರುಗೋಸ್ಕರ ಪ್ರಾಣಿ ಬರ್ಪ ಅಂಚ ದಾದಾದ ಪ್ರಾಣಿ ಆವಡು ಈ ಕಾಲ ಬತ್ತನಿಗೆಲ್ಲ ನೀರು ಪಾಡ್ಲೆ ಪೋಯ್ ಖುಷಿ ಆಪುಂಡು. ಅಂಚೆನೆ ನೀರು ಪಂಡ ಬಾಜಾಲ ಆಪುಂಡು. ಬಳಿಗೆ ಬೋಡ ಬಳಿನ ತುಳಿ ಬಳಿನ ತುಳಿ ತುಳಿ ತುಳಿ. ಅಯ್ಯೋ ದೇವರೇ, ಇತ್ತೆ ಆಮೆ ಪೋಂಡು ಒಂಜಿ ಆಮೆ ತುಪ್ಪುಂಡು ಒಂಜಿ ಬಗ್ಗೆ ಮಸ್ತ್ ಆಮೆ ಆಮೆ ಅದ. ಅಲ್ಪ ಉಂಡು, ಅಲ್ಪ ಪಟ ಪೋತಿ ಅಲ್ಪ ಉಂಡು. ಎಂಕಲ್ ಕುಪ್ಪದ ಕೊರ್ಚ ಪೋವಾಡ್ ದಾಯ ನಮ್ಮ ಪೊಕ್ಕಡ ಹಿಂಸೆ ಅನ್ಪುಣೆ ಅದು. ಅಲ್ಲಿಗೆಲ್ಲ ಕ್ಯೂರಿಯಾಸಿಟಿ ದಾದ ಬೈದಿನಂದು ದಾದ ಬೈದಿನ ನೀ ಗೊತ್ತಿದ್ದ ತಾನೆ ನಿಕ್ಕ ದೋಷ ಬಜ್ಜಿ ಈ ಬುಕ್ಕ ಒಳ ಉಪ್ಪದ್ರೋಡ. ಹಾಂ ಎನ್ನ ಮಿತ್ತು ಬರ್ತೀರಂಡಿಜೆ ನಿಕ್ಕೆ ಶೀಲಿ ತುಲಾಗಿ ಶೀಲಿನಿ ಕೊಲ್ಪಾದಿರ ಆಗಿತ್ತೆ. ಚಾರ್ಲಿ ಮೀನ ತೂತುಂಡ ಸತ್ಯ ಪನ್ಪ ಅವೇನಿತ್ತ ಬಿಚ್ಚಾದ ಪಾಡ್ದು ಆ ತುಸರುಂಡ ಇಕ್ಕ ದಾಲ್ ದಿಕ್ಕಲ್ಲ ದೀಪುಜಿ ಅಂಚಿನೊಂಜಿಂದು ಪದ್ರದ ನಾಯಿ ಒಂಜಿ ಐಕೋಸ್ಕರ ಅವೇನು ಕಟ್ಟೆ ಪಾಡ್ದುಂಡು. ಇತ್ತೆ ಕಲ್ಲಟೆ ಮಂತ್ ಬೈದಿನ ಅಲ್ಪ ಬುಡ್ನೇಟ್ ಇತ್ತ ಕಟ್ಟೆ ಪಾಡ್ನ ಅವೇನು ಇತ್ತ ಬುಡ್ಪುಜ. ಏ ಕಿಂಕಿ ಬಂದ್ಬಿಡ್ಚಿ ಇಂಕ ಪೋಚಿ ಐಕ ತೂಪುಡಿ ಇತ್ತೆಲ್ಲ ಬುಡ್ ಅಲ್ಪ ಅಂದ ತೂರುಂಡ ತೋಜೋಡು ಐಕೋಸ್ಕರ ದಾದಪ್ಪ ಸರ್ಚ ಬಂತಂದು ನಾನು ಓಡಿ ಪೋತಿಂದ. ಏ ಆ ನಿಕ್ ತಿಂಡ್ರೆ ಬಾಡ್ಜ ಇಕ್ ಅಲ್ಪ ಪಪ್ಪಿಗೆ ತಿಂಡ್ರೆ ಮಾಡ್ತಿತ್ತು ಇಕ್. ಓ ಅಂಚ ತುಲೆ Charlie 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 എന്ത് പപ്പി തോന്നുന്നുണ്ട് ഐക്യാവിന് തുപ്പുൻ. I ಅವೇನು ಆತ ಪಕ್ಕ ತಿರ್ತ ಬಾಡಿ ತುಲಿ ಆಯನ ಬುದ್ಧಿ ಅವು ಆಗ ತಿಂಡಿ ಜನ ನಮಗೆ ಸಮಾಧಾನ ಪೋಣ್ ತೋಜುಡ ಆಮೆ ಅಲ್ಪ ಹೌದಾ ಇಂಚು ಬೈದಿನ ಗೊತ್ತಿಜ್ಜಿ ನಮ್ಮ ಅಲ್ಪ ಅಲ್ಪನ ನೀರು ಹರ್ಕಂದು ನಡೆ ಬತ್ರ ನಮ್ಮಲ್ಲೆಜ್ಜಿ ಅಂಚಿ ಪೋಂಡು ಬುಕ್ಕದಾದ ನೇರೆ ಗೊತ್ತು. ನಾವು ಒಂಜೆ ಬೈದುಂಡು ನಾನು ಒಂಚಿ ಪೋಪುಂಡು ಒಂಚಿ ಅಂಚಾಗಿಂಚಿ ಬಾಯಾರದಾಲ ಒಂಚಿ ಪೋಪುಂಡು ಗೊತ್ತಿಜ್ಜಿ. ಕಾರ್ಬೇನ್ ಇಂಚೂರು ಪಂತಾರೆ ಕಾರ್ಬೇನ್ ಇತ್ತು ಕಮ್ಮಿ ಆತುಂಡು ಕಾರ್ಬೇನ್. ಓಕೆ ಗುಣ ಆತುಂಡು, ಸರಿ ಆತುಂಡು ಆತುಂಡು ಕಾರ್ಬೇನೆ. ಓಕೆ ಅವು ಮರ್ದು ಪೂರ ಮಂತಿದ್ದು ಇತ್ತರ ತಾಯಿ ಪೋಯಿಜ ಅವೇನೆ ಮರ್ದು ಪಾಟಿ ಪೇತೆ ಮಂತಿಚೆ ಅಂಚದು ಕಮ್ಮಿ ಆಂಡ್ ಅಂತಂದು ಎಡ್ಡೆನೆ ಅಂಚ ಅಂಚೆ ನೀಲಂಗ್ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe, like, share. Bye.